ನಮಸ್ಕಾರ. ಮಾತಾ ತುಳುನಾಡದ ತುಳು ಅಪ್ಪೆ ಜೋಕ್ಲೆಗೆ ನಿಖಿಲ ಮೋಕೆದ ವಿಠಲ್ ನಾಯಕ್ ಮಲ್ಪುಣಂಚಿನ ಸೊಲ್ಮೇಲು ಬಂಡ ರೆಡೇ ಜನ ಮಾಸ್ಟರ್ ಇಪ್ಪುಣಂಚಿನ ಶಾಲೆ ಮತ್ತೆ ಸ್ಕೂಲ್ ಡೇದಿ ಒಂದೇರು ಮತ್ತೆ ಒಂದಕ್ಕ ಒಂಜನ ಬತ್ತೇರು ಬತ್ತದ ಮಾಸ್ಟೆ ಎನ್ನಲ್ಲೇ ಕೊಡು ಪೂರ ಜೋಕ್ಲೆಗಳೇ ಆಪಲ್ ಕೊರ್ಲೆ ಮಾಸ್ಟರ್ ಬಂಡೇರು ಪಟ್ಟ್ಯಾರ ಜನ ಇಜ್ಜನ ಅವಳು ದೀದ್ ಬೋಲಿ ಒಕ್ಕೊಂಜನ ಬತ್ತೇರು ಮಾಸ್ಟರ್ ಎನ್ನಲ್ಲೇ ಕೊಡು ಪೂರ ಜೋಕ್ಲೆಗಳ ಚಾಕ್ಲೇಟ್ ಕೊರ್ಲೆ ಬಂಡಿ ಮಾಸ್ಟರ್ ಬಂಡೇರು ಅವಳು ದೀದ್ ಬೋಲೆ ವ್ಯವಸ್ಥೆ ಮಲ್ಪೋ ಮಾಸ್ಟರ್ ಆಲೋಚನೆ ಮಲ್ಪೇರು ಪಟ್ಟ್ಯಾರ ಜನ ಇಜ್ಜಿ ಮೂಲು ಜೋಕುಳು ಅಪ್ಪ ಅಮ್ಮ ಕೇಣುಜ ಮಾಸ್ನಕ್ಲೆ ಕೇಣುಜ ದೇವರಿಗೆ ಕೇಣು ಬೇರೆ ತೂಕ ಅಂತ ಬಂಡದು ಆಪಲ್ ಬಾಟಿ ಅವಳು ದಿಯೇರು ಒಂಜಿ ಬೋರ್ಡ್ ಬಾಡಿ ಎಂಚಿನ ಆಪಲ್ ಒಂದೊಂದೇ ತೆಗೆದುಕೊಳ್ಳಿ ದೇವರು ನೋಡುತ್ತಿದ್ದಾನೆ ಆಪಲ್ ಒಂದೊಂದೇ ತೆಗೆದುಕೊಳ್ಳಿ ದೇವರು ನೋಡುತ್ತಿದ್ದಾನೆ ಆಯ್ನು ಬರೆದು ಒಂಜಿ ನಿಮಿಷ ಆದಿಜಿ ನಾನು ರಿಪೋರ್ಟ್ ಚಾಕ್ ಬತ್ತೊಂದು ಚಾಕ್ಲೇಟ್ ದ ಬಾಕ್ಸ್ ತಗಾಯ್ತಲ್ಲ ಬರೀ ಒಂದುಳ್ಳೆಗೆ ಚಾಕ್ಲೇಟ್ ಎಷ್ಟು ಬೇಕಾದರೂ ತೆಗೆದುಕೊಳ್ಳಿ ದೇವರು ಆಪಲ್ ನೋಡುತ್ತಿದ್ದಾನೆ ಆ ತೆಡ್ಡೆ ಮಂಡೆ ಉಂಟು ಜೋಕ್ಲೆಗಿಲ್ಲಿ ಅದು ಭಾರಿ ಸುಲಭ. ನಮ್ಮಲ್ಲಿ ಫ್ರೀ ಸಿಕ್ಕುದು ಅದೊಂದು ಮಾತ್ರ. ಯಾರಿಗೆ ಬೈಯುದು ಕೆಲವು ಸರ್ತಿ ಈ ತೆಂಗಿನ ಇದುಂಟಲ್ಲ ಕೊತ್ತಲಿಂಗೆ ಅಂತ ಅದರ ಬ್ಯಾಟ್ ಮಾಡಿ ರಬ್ಬರ್ ಬಾಲ್ ನಲ್ಲಿ 1 ರನ್ ಮಾಡ್ಲಿಕ್ಕೆ ಕೂಡದವ ಕೂಡ ಕೊಹ್ಲಿಗೆ ಮತ್ತು ತೆಂಡೂಲ್ಕರ್ಗೆ ಬೈಯುದು. ಎಂತ ಸಾವ್ ಮ್ಯಾಚ್ ಒಂದು ಕ್ಲೀನ್ 6 ಹೋಗ್ತಿತ್ತು ಮಾರೆ. ಅಲ್ಲಿ ಬೇಕು ಅಂತಲೇ ಕಳ್ಕೊಳ್ಳುದವ. ಬೆಚ್ಚಾಗ್ತದೆ ನನಗೆ. ಅವನ ಅಪ್ಪನಿಗೆ ಹುಷಾರಿಲ್ಲದ 1 ವರ್ಷ ಆಯ್ತು, ಬೆಚ್ಚವೇ ಇಲ್ಲ ಇವನಿಗೆ. ಒಂದುಲೆ ತುಳು ಭೂಮಿ ನಮ್ಮ ತುಳುವ ನಾಡು ವಿಶೇಷ ಸಂಸ್ಕೃತಿ ಇತ್ತನಂಚಿನ ಒಂಜಿ ನಾಡು. ಮುಲ್ಪದ ಆಚಾರ ವಿಚಾರಲು ನಮ್ಮ ಜೀವನಗೂ ಮಸ್ತ್ ಮಾರ್ಗದರ್ಶನ ಮಲ್ಪುನಂಚಿನ ವಿಚಾರಲು ಆಂಡ ಸಾಹಿತ್ಯ ಪಂಡಿಬೆಟ್ಟಿಗೆ ನಂಗೆ ತುಳು ಸಾಹಿತ್ಯದ ಪರಿಚಯ ಒಂತೆ ಇಪ್ಪುನ ಕಮ್ಮಿ. ಆಂಡ ಇಂಚಿಪ ಮಸ್ತ್ ಜನಕ್ಕಲು ತುಳು ಕವಿತೆಗಳನ್ನು ಬರೆಪುಣತ್ತ ಮೂಲಕ ತುಳು ಸಂಸ್ಕೃತಿದ ಒರಿಪಿಗೋಸ್ಕರ ಮಸ್ತ್ ಜನ ಪ್ರಯತ್ನ ಮಲ್ತೊಂದುಲ್ಲೇರು. ಅಂಚಿನಟ್ಟು ಒರಿ ಬೊಂಬಾಯಿದ ಸಂತು ಮುದ್ರಾಡಿ ಆರು ಬರತನಂಚಿನ ಬೋಂಟೆ ಪಣ್ಪುಣಂಚಿನ ಒಂಜಿ ಸಾಹಿತ್ಯನು ಸಂದೀಪ್ ಕ್ರಿಯೇಷನ್ಸ್ ದಕ್ಲು ಎಸಲ್ದ ಮೂಲಕ ನಂಗೊಂಜಿ ಯೂಟ್ಯೂಬ್ ಪರಿಚಯ ಮಲ್ತೊಂದುಲ್ಲೇರು. ಒಂಜಿ ಪೂರ್ತಿ ಆವಡದ ಅಂಡ ಪೂರ ಎಸಲಿತ್ತಿನ ಮಾತ್ರ ಆಯ್ಕೆ ಪೂ ಒಂದು ಪುದಾರ ಬೇತೆ ಬೇತೆ ಪೂಕು ಬೇತೆ ಬೇತೆ ಸಂಖ್ಯೆದ ಹೆಸರು ಇಪ್ಪುಂಡು. ಸಂತು ಮುದ್ರಾಡಿ ಬೇರೆ ಬರೇನಂಚಿನ ಬೋಂಟೇಡ್ ಮಸ್ತ್ ಹೆಸರುಂಡು. ಐಕೆ ನಮ್ಮ ತುಳುನಾಡದ ಕೆಲವು ನಿರೂಪಕರು ಧ್ವನಿ ಕೊರೆದು ಆ ಪ್ರತಿ ಒಂಜಿ ಹೆಸರನ್ನ ನಮಕ್ಕೆ ಪರಿಚಯ ಮಲ್ಪುನಂಚಿನ ಒಂಜಿ ಪ್ರಯತ್ನ ಮಲ್ಪೇರು. ಐಕೋಸ್ಕರ ಆ ಸಂತು ಮುದ್ರಾಡಿ ಬರೇನಂಚಿನ ಬೋಂಟೆ ನೆತ್ತ ಒಂಜಿ ಸಂದೀಪ್ ಕ್ರಿಯೇಷನ್ ದಕ್ಲ ಪ್ರಯತ್ನವು ಉಂಡು. ಯಾಕೆ ನಮ್ಮ ಮಾತೆರ್ಲ ಸಹಕಾರ ಕೊರದು ನನ್ನತ್ತ ಜೋಕ್ಲೆಗೆ ಆಯ್ನಾತ್ ತುಳು ಭಾಷೆ ಪಾತೆರ್ಲೆ ಇಂಚಿನ ಬೋಂಟೆ ಪಣ್ಪುಣಂಚಿನ ಎಸಲ್ಲೆನು ನಮ್ಮ ನನ್ನತ್ತ ಜೋಕ್ಲೆಗೆ ತೋಜ್ಪಾಲೆ ತುಳು ಭಾಷೆ ಒರಿಯಾಡು, ತುಳು ಸಂಸ್ಕೃತಿ ಒರಿಯಾಡು, ತುಳು ಆಚಾರ ವಿಚಾರಗಳು ಒರಿಯಾಡು. ಅದಕ್ಕೋಸ್ಕರ ಮಾತೆರ್ಲ ಇಲ್ಲಲು ಈ ಪ್ರತಿ ಎಸಲನ್ಲ ತೂದು ಸಂದೀಪ್ ಕ್ರಿಯೇಷನ್ಸ್ ತಕ್ಲನ ಈ ಪ್ರಯತ್ನಕ್ಕೆ ನಮ್ಮ ಮಾತೆರ್ಲ ಬೇರೆ ಸಹಾಯ ಅದು ಉಂತದು. ಆ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತದು ಐತ ವಿಷಯವನ್ನು ತೆರೆಯೋನಂಚಿನ ಪ್ರಯತ್ನ ನಮ್ಮ ಮಾತೆರ್ಲ ಮಲ್ಪುಗ. ಅದಕ್ಕೋಸ್ಕರ ಬೋಂಟೆ ಪಣ್ಪುಣಂಚಿನ ಒಂಜಿ ಸಾಹಿತ್ಯ ಬರೈನಂಚಿನ ಸಂತು ಮುದ್ರಾಡಿ ಮೇರೆಗ್ಲ ಐನು ಜನಕ್ಕಲಿಗೆ ಪಟ್ಟುನಂಚಿನ ಬೇಲೆ ಮಲ್ತನ ಸಂದೀಪ್ ಕ್ರಿಯೇಷನ್ಸ್ ಮುಕ್ಲೆಗ್ಲ ಐತ ನಿರೂಪರೆಗ್ಲ ಮಾತೆರೆಗ್ಲ ಆ ತುಳು ಅಪ್ಪೆ ಎಡ್ಡೆ ರೀತಿದ ಒಂಜಿ ಸಂವಹನ ಮಲ್ಪುನಂಚಿನ ಎಡ್ಡೆ ರೀತಿದ ಐನು ಬಿತ್ತರಿಸವನಂಚಿನ ಆಶೀರ್ವಾದ ಮಲ್ಪಡು ನಿಗಲು ಮಾತೆರ್ಲ ಈ ಬೋಂಟೆ ಪಣ್ಪುಣಂಚಿನ ಪ್ರತಿಯೊಂಜಿ ಹೆಸಲನ್ನ ತೂದು ನಮ್ಮ ತುಳು ಪಣ್ಪುಣಂಚಿನ ಒಂಜಿ ಪೂನು ರಚನೆ ಮಲ್ತದು ಐನು ತುಳು ಅಪ್ಪನ ಪಾದಗು ಸಲ್ಲಿಸಾದು ತುಳು ಭಾಷೆ ಒರಿಯಾಡು, ತುಳು ಸಂಸ್ಕೃತಿ ಒರಿಯಾಡು, ನನ್ನತ್ತ ಜೋಕ್ಲೆಗೆ ತುಳು ಭಾಷೆದ ಅಭಿಮಾನ ಒರಿಯಾಡು ಪನ್ಪುಣ ಪ್ರಾರ್ಥನೆ ದೊಟ್ಟುಗು ಈ ಬೋಂಟೆ ಪಣ್ಪುಣಂಚಿನ ಒಂಜಿ ಎಸಳದ ಕಾರ್ಯಕ್ರಮಗೂ ಎನ್ನ ವೈಯಕ್ತಿಕವಾದ ಶುಭಾಶಯ ಕೋರೊಂದುಲ್ಲೆ ಸೊಲ್ಮೆ.